ಎಂಕ್ಲಿತ್ತೆ ಸಮರ್ಥನ ಬರ್ಡೇಗೆ ಸಮರ್ಥನಕ್ಕೆ ಎಲ್ಲಡೆ ಪೈದ ಇದು ಮುಲ್ಪ ಮುನ್ಪಲ ದೀಪಾವಳಿ ಸೆಲೆಬ್ರೇಟ್ ಮಂತೊಂದುಲ್ಲೆರ್ ಬಲೆ ತುಕ ಇಲ್ಲ ದೀಪಾವಳಿ ಸೆಲೆಬ್ರೇಟ್ ಮಲ್ತದೆ ನೆಕ್ಸ್ಟ್ ನಮ್ಗೆ ಗೊತ್ತ ಸಮಾಸ್ತನಕ್ಕೆ ಇಲ್ಲಡೆ ಅಲ್ಪಲ ದೀಪಾವಳಿ ಸೆಲೆಬ್ರೇಷನ್ ಇತ್ತದೆ ಬೊಕ್ಕ ಆಯ್ನ ಬರ್ಡೇ ಎಲ್ಲ ಸೆಲೆಬ್ರೇಷನ್ ಇತ್ತದೆ ಅಂಚ ಬೊಕ್ಕ ನಡೆ ಎಂಗ್ಲಿ ಬನ್ನಾಗ ಭಜನೆ ಅವಲ್ಲಿ ಇತ್ತಂಡು ಬಾಬು ಇಂಚಿ ರಿಟರ್ನ್ ಬರುವ ಇತ್ತೆ ಮೀನ್ಪಾದ तू जा उधर और सुर सुर छोड़ ಇತ್ತೆ ಬರ್ತ್ಡೇ ಬಾಯ್ ಬರೋದ್ರಲ್ಲಿ ಟ್ರೆಡಿಷ್ನಲ್ ಆದ ಪಿದಾರ್ದೆ ಬೇಗ ಮುಗಿಯುಂಡು ಐಸಿ ಕೇಕ್ ಪೂರ ಊರು ಇಪ್ಪತ್ತು ತೊಂದರೆ ಜವದಾನ ಇಂದು ಆತನ ಮೇನ ಪುದರ್ ಅಂಡಲ ಓರಿದ್ರು ನಾವು ಪುದರ್ ಐಸಿ ಕೇಕ್ ಹೋಗ್ತಿದ್ದೆ ನಾನು ಗುಲಾಬಿ ಓರಿದ್ದೀನಿ ಮೇನ ಪುದರ್ ಓರಿದ್ದೀನಿ ದಿನ ಸಮರ್ಥ ಸಮರ್ಥ ಹೋದ ಬೇಕೇನೆ ಸಮರ್ಥ ಇಂದು ಆತನ ಜಿಜಿದ ಎಮ್ಮ ಮಾರೆ ಅಂದು ತೊಂದರೆ ಜವ ಕಮ್ಮಿ ದಿನ ಕುಳಿ ಮೈಕ ಚಾಲ್ चालू कर नंद चालू दस
Happy birthday, Mr. Das. Happy birthday, Samar. Good boy, bless you. May the good boy bless you. May the good boy bless you. And give you happy birthday to you. Okay, ini. Kakak ke Samar. Oh, ini. Mami pas. Yes. Second Happy birthday, dear Jason. Happy birthday. तू भी केक दिला ना चला इधर देखो
ಮನಸ್ದ ಟೈಮ್ ಇದೆ ಮನಸ್ಸದ ಟೈಮ್ ದಾದಾಪುರ ಸ್ಪೆಷಲ್ ತುಕ್ಕ ಫಿಶ್ ಫ್ರೈ ಒಂದು ಪಲ್ಯ ಅಲಸಂದೆ ಅದು ಜೋಡು ಬೊಕ್ಕ ಚಿಕನ್ ಸಾರು ಚಿಕನ್ ಸುಕ್ಕ ಸೇಮಿಗೆ ಪಾಯಸ ಬೊಕ್ಕ ಬೋಡ ಇಡಬೇಕು ಒಂಜಿ ಉಂಡು ಬರ್ತದೆ ಹಿಂದುದಾದ ಗೊತ್ತಿಲ್ಲ ಕಲಿ ಕಲಿಬಾರ್ದು ಕಿಲಿನಲ್ಲಿ ಬರಲಿ ಯಾನಲ್ಲಿ ಟೇಸ್ಟ್ ತೂತುಜಿ ಇತ್ತೆಂಚ ಒಂದು ತುಪ್ಪೆ ಅವು ಕಲಿಯತ್ತಾವೆ ಗಂಜಿದ ನೀರು ಗಂಜಿದ ನೀರು ಹತ್ತಿನ ಹೊರಗೆ ಒಂದು ವೇಸ್ಟ್ ಆದ ಪುಕ್ಕಳ ಪರ್ಜಿನ ಅಲ್ಲ ಯಾರು ತುಚ್ಚಿದ ಪರ್ಜಿನ ಪಪ್ಪರ್ ಗೋಡೆ ಕಲಿ ಜೀಪೆಗೆ ನೆಚ್ಚು ಜೀಪೆ ಎಂಟು ಚೀಪೇನಾ ಪುಳಿ ಪುಳಿ ಉಂಟು ಪುಳಿಯಾ ಚೀಪೇನಾ ಎಂಕ್ ಜೀಪೆನೆ ಪೂಜಿ ಚೂರು ಪುಳಿ ಉಂಟು ಅದ ಬರ್ಲೆ ಬರ್ಲೆ ಈ ರೇಖೆ ಎಲ್ಲ ದೋಸ್ಪವರುಂಡು ಕಲಿಬಾರ್ದು ಬರ್ಲೆ ಈ ಬರ್ಲೆ ಮಾತ್ರ ಯಾರು ಚಿಕನ್ ತಿಂತೀವಿ ಸೊ ಚಿಕನ್ ಸುಕ್ಕದ ಅದಕ್ಕೆ ಮಾತ್ರ ಅಲಸಂದೆ ಪಲ್ಯ ಬಂಗುಡೆ ಫ್ರೈ ಉನ್ಕ